ನಾವೇರ್ದಲ್ಲಿ ಎಡಮ ಜೊತೆ ಟಾಪ್ ಟೈಮಿಂಗ್ ಎಡ್ಡೆ ಪಾರ್ವ ಏರ್ ಬರ್ಪೇನ್ ಪಂಡ್ರೆ ಮಸ್ತ್ ಟಫ್ ಫೈಟ್ ಎಂಕುಲ್ ನಾಲ್ಕು ಕಂಬಳ ಸೆಮಿಟಿ ಮುಜಿ ಮುಜಿ ಬಲ್ಸ್ ಆಜಾಜಿ ಬಲ್ಸ್ ಸೋದಿನ್. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಕೊಟ್ಟೆ ನಾಯರದ ಎಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೇರು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಇರ್ಲು ನಮ್ಮಟ್ಟು ಮುನಿಯಾಲ್ದ ಟೀಮ್ ದಾಖಲು ಉಳ್ಳೇರು, ಸಂದೇಶ್ ಶೆಟ್ರ್ ಉಳ್ಳೇರು. ಕಂಗ್ರಾಚುಲೇಷನ್ ಎಂಚ ಒಂದು ಪಲ್ಲೆ ಖುಷಿ ಅನ್ ಮಸ್ತ್ ಮುಜಿ ವರ್ಷ ಕಂಟಿನ್ಯೂ ಜಿಂಕೆರು ಮೂಲ್ ಮೆಡ್ಲ್ ಮಲ್ತಂಡು ಮಸ್ತ್ ಖುಷಿ. ಫೈನಲ್ ಹ್ಯಾಟ್ರಿಕ್ ಮೂಲ್ ಬಡ್ಕಳದ ಜಿಂಕೆಲ ಮರೆಲ್ಲ ಫಸ್ಟ್ ಸ್ಟಾಂಡ್ ಇನ್ನಿಲ್ಲ ಫೈನಲ್ ಪ್ರವೇಶ ಮಲ್ತಂಡು. ಈ ಸರ್ತಿ ಏತ್ನ ಸರ್ತಿ ಫೈನಲ್ ಮುನಿಯಾಲ್ ನಾಲ್ ಫೈನಲ್ ಬರ್ತದೆ. ನಾಯರದ ಊಟ ರಡ್ಡು ಇಂಚ ನಾಲ್ ಫೈನಲ್ ಬರ್ತದೆ. ಇನಿಸಿಯದ ಐನ್ ಕಮ್ಲ ಐದನೇ ಸರ್ತಿ ಫೈನಲ್ ಮುನಿಯಾಲ್ ಒಂಜಿ ಭಟ್ಕಳದ ಆರ್ನ ಪುದ ಪಿನ್ಪಾಲ್ ಮುಲ್ಕಿ ಚಿತ್ರ ಈ ಸರ್ತಿ ಒಂದು ಸ್ಪರ್ಧೆದ ಬಗ್ಗೆ ಪಂಡ್ಪುರಂಡ ಬಾರಿ ನೆಕ್ ಟು ನೆಕ್ ಫೈಟ್ ಮಸ್ತ್ ಫೈಟ್ ಬಿಗುತ್ತನೆ ಬಾರೊಂದು ಪೂರ ನಾವೇರ್ದಲ್ಲಿ ಎಡಮ ಜೊತೆ ಟಾಪ್ ಟೈಮಿಂಗ್ ಎಡ್ಡೆ ಪಾರ್ವ ಏರ್ ಬರ್ಪೇನ್ ಪಂಡ್ರೆ ಮಸ್ತ್ ಟಫ್ ಫೈಟ್ ಎಂಕುಲ್ ನಾಲ್ಕು ಕಂಬಳ ಸೆಮಿಟಿ ಮುಜಿ ಮುಜಿ ಬಲ್ಸ್ ಆಜಾಜಿ ಬಲ್ಸ್ ಸೋದಿನ್ ಅಂಚ ನಾವೇರ್ದಲ್ಲಿ ಮಸ್ತ್ ಫೈಟ್ ಬಂಡ ಮಸ್ತ್ ಫೈಟ್ ನಂಗೆ ಬಡ್ಕಳದ ಏರುಬತಿ ಬೊಕ್ಕ ಇತ್ತಂಚೂರು ನಮ್ಮ ಎಡ್ಡೆ ಪಾರ್ ಅಂಚದಲ್ಲ ಆತ್ ತೊಂದ್ರೆ ಮಸ್ತ್ ಗಟ್ಟೆ ಸ್ವರೂಪ ಮುಂಚೆ ಬೇರೆ ಟೀಮ್ ಅಲ್ಲಿ ಇದ್ರೆ ಅವಾಗ ಸಹ ಮಾತಾಡಿದ್ದೆ. ಹೇಗೆ ಆಗ್ತಾ ಉಂಟು ನಿಮ್ಮ ಕೋಣ ಹಾಕಿ ಮುಂಜಾನೆ ಜಿಂಕ್ ಕಟ್ ಮೇಲೆ ಎರಡನೇ ಮೆಟ್ಲ್ ನಮ್ಗೆ ಹೋದ ವರ್ಷ 7 ಮೆಟ್ಲ್ ಆಗಿತ್ತು. ಈ ವರ್ಷಕ್ಕೆ 2 ಮೆಟ್ಲ್. ಮೊನ್ನೆ ಮಂಗಳೂರಲ್ಲಿ ಮೆಟ್ಲ್ ಆಗಿತ್ತಲ್ಲ, ಅದು ಬೇರೆ ಕೋಣ ಹಾಗಾದ್ರೆ ಎರ್ಮಾಳೆ ಒಂದು ಕೋಣ ನಿಮ್ದಿತ್ತು ಅಲ್ಲಿ? ಇಲ್ಲ ಇಲ್ಲ ಇತ್ತು ಬೇರೆ ಅವ್ರದ್ದು ಗೋಲ್ಕಟ್ಟೆ ಜಿಂಕೆ ಗೋಲ್ಕಟ್ಟೆ ಕೋಣ. ನಮ್ದಿಗೆ ಮುಂಜಾನೆ ಜಿಂಕೆ ಹಾಕುವ ನಮ್ಗೆ ಎರಡನೇ ಸರಿ ಮೆಟ್ಲ್ ಶುಭಾಶಯಗಳು, ಆಲ್ ದಿ ಬೆಸ್ಟ್. ಮಸ್ತ್ ಸಪೋರ್ಟ್ ಉಂಟು ಕಮ್ಲಾಗ್ ಎಂಕಲ್ ಆರ್ ಮಂದಿ ಆಶೀರ್ವಾದ ಇಪ್ಪುನ ಮುಟ್ಟ ಏಪಲ್ ಫೈನಲ್ ಜತ್ತೊಂದು ಮಸ್ತ್ ಸಪೋರ್ಟ್ ಮಸ್ತ್ ಸೋಲ್ ಮೇಲೆ. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್